ಪುತ್ತೆದ ಕರ್ತುಲೆಗೆ ಪುತ್ತೆಡು ಸಿಂಹಾಸನ, ಮಂಗಾರದ ಕರ್ತುಲೆಗೆ ಮಂಗಾರುಡು ಸಿಂಹಾಸನ, ಹೂ ಪುಟ್ಟಿ ಇಲ್ಲು ಕಟ್ಟಿ ಕೈ ನಿಲೆ ಮಲಾರ ಸಿಂಹಾಸನ ಅಂದು ಪಣ್ಪಾವಂಡೆ. ಅತಿಕಾರಿ ಪಣಪುನ ಬಿದೆ, ಕದಿಕೆ ಪಣಪುನಂಚೆತ್ತನ ಪುಲ್ಲು, ಮಣೋಲಿ ಪಣಪುನಂಚೆತ್ತನ ಪುರ್ಪ, ಇಕ್ಕೇರಿ ಪಣಪುನಂಚೆತ್ತನ ಪಣವು, ನೆಕ್ಕ ಆಧಿಕ್ಯನು ಪಡೆಯನಂಚೆತ್ತನ ಶಕ್ತಿ ಬೇತೆಯರ್ಲತ್ತು ಭೂಮಿ ಉಂಡಾನಗ ಉಂಡಾಯಿನಂಚೆತ್ತನ ಮಾಯ ಅವು ಮಲರಾಯೆ ಎಂದು ಪಣತೆ. ಯಾನ ದಾಯೆ ಈ ಸುಗಿಯು ಸುಗಿತೆಂದಕ್ಕೆ ಎನ್ನಗ ಬಾರಿ ಸಂತೋಷ ಅಂಡಿ. ಈ ಮಲರಾಯೆ ಅತ್ತಂಡ ಈ ಶಕ್ತಿದ ಪಿರವಿತ್ತಿನಂಚೆತ್ತಿನ ಅನುಗ್ರಹ ಶಕ್ತಿ ಅಬೇತೆ ಇರ್ಲತ್ತು ಅವು ವಿಠೋಬ ದೇವೆ ಆರ್ನನೆ ಅಪರಾವತಾರದ ಶಕ್ತಿ ಅವೇ ಮಲರಾಯೆ. ಆಯನೆ ಪಂಜುರ್ಲಿ, ಆಯನೆ ವಾರಾಹಿ. ಇಂಚ ಏಕಂ ಸತ್ವಿಪ್ರಾಹ ಬಹುದಾ ವದಂತಿ ಪಣಪುನಲ್ಕ ಪುರಾಪು ಒಂಜಿ ನಾಮರೂಪ ಬೇತೆ ಬೇತೆ ಅಂಚಿತ್ತಿನ ಮಮಲ್ಲ ಕಾರಣಿಕದ ಶಕ್ತಿದ ನುಡಿ ಕಟ್ಟಿಡಾರ್ ಬಂಡೇರು ನಿರೂಪಕೇರು. ಪುತ್ತೆದ ಕರ್ತುಲೆಗೆ ಪುತ್ತೆಡು ಸಿಂಹಾಸನ, ಮಂಗಾರ ಬಂಡ ಕುಡ್ಲ ಅಂದರ್ಥ. ನಮಕ್ ಈ ತುಳುವ ನೆಲತ ಕಡಲ ಕರಿಟ್ಟು ಅಧಿಕಾರದ ಒಂಜಿ ಅರಸೊತ್ತಿಗೆ ತಂಡ ಮಂಗಾರದ ಕರ್ತುಲು ಒಂದು ಲೆಕ್ಕ. ಮಂಗಾರದ ಕರ್ತುಲು ಒಂದು ಪಂಡ ಕಡಲಾಯೆ ಮಡಲಾಯೆ ಒಕ್ಕೆಲಾಯೆ ಮೂಜಿ ಜನ ಮೆಗ್ಗಿಪಲಯೆ. ತುಳುವ ನೆಲಟ್ಟು ಅಂಚಿತ್ತಿನ ಬಾಂಧವ್ಯದ ಒಂಜಿ ಜನಮಂದೆ ಬಾರಿ ವಿಶೇಷವಾದ ದೈವ ದೇವರನ ಉಡಲಗದ್ದಿಗೆಡುಕುಲ್ಲಾದ ಆರಾಧನೆ ಮಲ್ತೊಂದಿತ್ತನಂಚಿತ್ತನ ಪೊರ್ತುಡು ಕಂಡೊಡು ಬಂಗಾರದ ಕುರ್ಲಾದ ನೆಗತ್ತ ಬತ್ತಿನಂಚಿತ್ತನ ನೆಲೆನೆ ಮಂಗಾರದ ಕರ್ತುಲ್ನ ಸಾನ್ನಿಧ್ಯ ಪಣಪನ ನಮ್ಮ ಪಾತೆರ ಕೇಣಬ. ಅಂಚಿತ್ತಿನ ಈ ನೆಲಟು ಅಲ್ಲಿ ಕಡಲು, ಸುಳ್ಳಿ ಕಡಲು, ನೆತ್ತೆರೆ ಕಡಲು, ಪಾಮಾಜಿ ಕಡಲು, ಉಪ್ಪಿನೀರ ಕಡಲು, ಚಪ್ಪೆ ನೀರ ಕಡಲು, ಪೇರ ಕಡಲು, ಏಳು ಕಡಲದ ನಡುಟು ಮಮಲ್ಲ ಪೊರ್ಲು ಬಲಿಗಡೆ ಉದಿತ ಬತ್ತಿನಂಚೆತ್ತನ ಮಮಲ್ಲ ಕಾರಣಿಕದ ದೇವೆರ್ಲ ಆರೆ ದೈವಲ ಆರೆ ಅವೇರು ಕೆಂಡ ನಮ್ಮ ಪೀರ್ತಿದ ಬಬ್ಬರಿ ಅಜ್ಜೆ. ಅಂಚೆತ್ತಿನ ಬಬ್ಬರಿ ಅಜ್ಜನ ಮಮಲ್ಲ ಸಾನ್ನಿಧ್ಯವನ್ನು ನೆಂಪು ಮಲ್ತನುಡು ನಮ್ಮ ಕಾರಣಿಕದ ದೇವೆರೆ ವಿಠೋಬ ದೇವೆರೆ ಅಂಚನೆ ಸಾನ್ನಿಧ್ಯಡು ಸತ್ಯದಪ್ಪೆ ಧರ್ಮದೈವ ಪಂಜುರ್ಲಿ ಅಂಚನೆ ಕಲ್ಲುರುಟಿ ಸ್ಥಳ ಸಾನ್ನಿಧ್ಯದ ಮಸ್ತ್ ದೈವ ದೇವರನ್ನು ಸುಗಿಪೆರ ಸಾಧ್ಯತೆ ಉಂಡು. ಇಂಚಿತ್ತಿನ ಈ ಪೊರ್ತುಡು ನಮ್ಮ ಮಾತ ತುಳುವ ನೆಲತ ಕಾರ್ಣಿಕದ ಚಿತ್ತೊಳಗೆ ನಮ್ಮ ತರೆ ತಗ್ಗಾವಡು. ದಾಯಿಗಂದ ಕೇಂಡ ಯಾನ ಏಪಲ ಪಣಪುನಂಚೊತ್ತುನ ಪಾತೆರ ಉಂಡು. ಒಂಜಿ ಈ ನೆಲತ ಸತ್ವ, ಈ ನೆಲತ ಸತ್ಯ ಅವು ದಾದಂದ ಕೇಂಡ ಜಗತ್ತಿಡು ನಮ್ಮ ತೂವೊಂದುಳ್ಳ ಜಗತ್ತದ ಜನಮಂದೆ ನಮ್ಮ ಭಾರತ ದೇಶದಂಚೆ ಪಾರು ಪಾರು ಬರಂದುಳ್ಳೇರೆ. ಈ ದೇಶದ ಯೋಗ, ಈ ದೇಶದ ಆಧ್ಯಾತ್ಮ, ಈ ದೇಶದ ಆಂತರ್ಯದ ಉಳ ಇತ್ತಿನಂಚೆತ್ತಿನ ಒಂಜಿ ಆರಾಧನೆದ ಉಳ ಇತ್ತಿನಂಚೆತ್ತಿನ ವೈಜ್ಞಾನಿಕವಾಯಿನಂಚೆತ್ತನ ತಿರ್ಲು ತನ್ಮುಖೇನ ಕುಟುಂಬ ಪದ್ಧತಿದ ಉಳ ಇತ್ತಿನಂಚೆತ್ತಿನ ಪೊರ್ಲು ಮಧುರವಾಯಿನಂಚೆತ್ತಿನ ಮನಸ್ಸು ಮನಸ್ಸು ಒಂದೇನೆ ಕಟ್ಟುನಂಚೆತ್ತನ ಪೀರ್ತಿದ ತಿರ್ಲನ ತೆರೆದು ಜಗತ್ತದ ಜನಮಂದೆ ಈ ನೆಲಕ್ಕೆ ಬರ್ಪೇರು. ಜಗತ್ತದ ದೇವರೇ ಕೋಣೆ ಓ ಒಂದು ಕೇಂಡ ಅವು ಭಾರತ ಭೂಮಿಯಿಂದ ಪಣ್ಪೇರು. ಅಂಚಿತ್ತಿನ ಭಾರತ ಭೂಮಿದ ದೇವರೇ ಕೋಣೆ ಓ ಒಂದು ಕೇಂಡ ಅವು ಬೇತೆ ಓವುಲತ್ತು ಅವು ನಮ್ಮ ತುಳುವ ನೆಲ. ಕಲ್ಲು ತುಯ್ನಲ್ಪ ಪೂಪಾಡುವ, ಗುಂಡ ತುಯ್ನಲ್ಪ ನೀಟಪ್ಪ ಅಡ್ಡಬೂರುವ, ಹಿರಿಯಾಕುಲು ತುಯ್ನಲ್ಪ ತರೆತಗ್ಗಾವ. ಅಂಚಿತ್ತಿನ ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣುಡು ನೆಗತ್ತದ ನಮನ ತಾಂಕಂಡ ತಮ್ಮಲೆ ಅದು ಪೆದ್ದಂಡ ಅಪ್ಪೆದು ಕಾಪುದೀದು ಕಾತೊಂದು ಬರ್ಪುನಂಚಿತ್ತಿನ ನಮ್ಮ ಧರ್ಮದೈವಳಿಗೆ ಕೂಡೋರ ಬೊಕ್ಕೊರ ತರೆತಗ್ಗಾಗ ರಾಮೇಶ್ವರ ಗಡಿ ಹಿಡ್ದು ನೀಲೇಶ್ವರ ಗಡಿ, ನೀಲೇಶ್ವರ ಗಡಿ ಹಿಡ್ದು ಅಂಕೋಲ ಗಡಿ, ಮುಡೈ ಗಟ್ಟ ಪಡ್ಡಾಯಿ ಕಡಲು ಒಂದು ತುಳುವಪ್ಪೆನ ಉಡಲು. ಇಂಚಿತ್ತಿನ ಮಮಲ್ಲ ಕಾರ್ಣಿಕದ ತುಳುವಪ್ಪೆಗೆ ನಮ ಮಲ್ಲ ಸೊಲ್ಮೇಲಿನ ಸಂದಾಗ.